ರಾವುಡತ್ತೆ ನಮ ಉನ್ಪಿನ ನುಪ್ಪು ಕಲ್ಲಾತುಂಡು, ಪರ್ಪಿನ ನೀರು ಕಲಂಕಾತುಂಡು, ಉಸುಲು ವಿಷ ಆತುಂಡು. ಪ್ರಕೃತಿ ಪರಿಸರ ನಮ್ಮ ಸ್ವಾರ್ಥಗೂ ನಾಶ ಮಲ್ತೊಂದು ನನ ದಿನದೆಪ್ಪುನು ಎಂಚ ಪನ್ಪಿನ ಎತೆ ನರಮಾನಿ ಸೇರ್ದು ಮಾತಾ ಜೀವ ಸಂಕುಲಲೆಗ್ ಸರಿಸಮವಾದ ಬೇಯೊಂದುಂಡು. ಆಂಡಲ ನನ ಎಂಚ ಪನ್ಪಿನ ಎನ್ನೊಂದು ಕೂರು ಕಟ್ಟುನವಿಡ್ದು ವಾಸ್ತವ ನಿಲೆಟ್ ದೇವೆರೆ ಲೆಪ್ಪು ಬತ್ತಿನಂಚಿ ನಮ ರಾವುಡತ್ತೆಯೇ ಪನೊಂದು ಕೇನೊಂದುಲ್ಲೆರು ಈ ಅದ್ಭುತ ಸಾಹಿತ್ಯ ಕೊರ್ನಂಚಿನ ಶಾಲಾ ಶಿಕ್ಷಕಿ ಸಾಹಿತಿ ಶ್ರೀಮತಿ ವಿಜಯಾ ಶೆಟ್ಟಿ ಸಾಲೆತ್ತೂರು. ಇತ್ತೆ ರಾವಣತ್ತೆಯೇ ಪದ್ಯ ನಮಕೇನಕ. Ailesa, aisa, ailesa, ailesa, aisa, ailesa, ailesa, aisa, ailesa, ailesa, aisa, ailesa, ailesa, aisa. Ailesa, the voice of ocean.